ಮೂಲು ಗೋಡ್ರೇಜ್ ಒತ್ತಾರೆ ಒಂದು ಲೇರ್ತಲಿ ಅತ್ತೆ ಸಾನ್ವಿ ಗಾಯಸ್ ಎಂಕಲ್ನ ಸಾನ್ವಿನ ಪೋಕುರಿತುಲೆ ಮೂಲು hi lovers family guys good morning ಮಾತಾಡಗ್ಲ ಇನಿ ಆಟಿದ ಅಮಾವಾಸ್ಯೆ ಒಂದು ಬ್ಲಾಗ್ ಬಂದಾಗ ಮಾತ್ರ ಒಂಜಿ ರಡ್ಡು ಮೂಜಿ ದಿನ ಲೇಟ್ ಆವು ಬಣ್ಣ ಒಂದು ಆಟಿದ ಅಮಾವಾಸ್ಯೆ ದಾನೆ ಬ್ಲಾಗ್ ಮಲ್ಪೊಡು ಆಪುಂಡು ಅಂಚ ಅದೊಂಜಿ ರಡ್ಡು ದಿನ ಡಿಲೇ ಆವು ಒಂಜಿ ವಿಡಿಯೋ ಬರ್ರೆ ಸೊ ಇನ್ನಿತ ದಿನ ಮಾತಾಡಗ್ಲ ಗೊತ್ತುಂಡು ನಮ್ಮ ಒಂಜಿ ಕಷಾಯ ಬರ್ರೆಂಡು ಅಂಚಿನ ಒಂಜಿ ಬೆಲ್ಲ ಪೂರ ತಿಂಡ್ರೆಂಡು ಅಂಚಿನ ಮೆತ್ತದ ಗಂಜಿ ಪೂರ ತಿಂಡ್ರೆಂಡು ಅಮ್ಮ ತಿರ್ತದೆ ಆಲ್ರೆಡಿ ಪ್ರಿಪೇರ್ ಮಂತೊಂದುಲ್ಲೆರ್ ಗೈಸ್ ಇನ್ನಿತ ಒಂಜಿ ದಿನ ಬೊಕ್ಕ ಅಂಚನೆ ನಿಕಲ್ನಟ್ಟುಗು ಇನಿ ಒಂಜಿ ಸೀಕ್ರೆಟ್ ಪಂಡ್ರೆಂಡು ಒಂಜಿ ವಿಷಯ ಪಂಡ್ರೆಂಡು ನಿಕಲ್ನಟ್ಟುಗು ಇನ್ನಿತ ವಿಡಿಯೋನು ಸ್ಟಾರ್ಟ್ ಮನ್ಪೊಡ್ದುಂಬು ನಿಕಲ್ ನಲ್ಲ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿತ್ತಿಜ್ಜಡ ಒಂಜಿ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಲೆ ಅಂಚನೆ ಲೈಕ್ ಶೇರ್ ಕಮೆಂಟ್ ಮಂತ್ಲೆ ಗೈಸ್ ಅಂಚನೆ 9990 ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಆಯ್ಬೊಕ್ಕ ನಮ್ಮ ಲೈವ್ ಬರ್ಪ ಸೊ ಈ ತನಕ ಇಂಥ ಬ್ಲಾಗ್ ಒಂಜಿ ಸ್ಟಾರ್ಟ್ ಮಾಡ್ಬೇಕಾಗುತ್ತೆ ಗೈಸ್ ತುಲೆ ರಾಜರ್ಲ ಸಾನ್ವಿಲ ಲಕ್ಕದು ಕಾಂಡೆ ಕಾಂಡೆ ಒಂಜಿ ನವಿಲ್ನ ಓ ಅಲ್ಲೇ ಎಕ್ಸ್ಪ್ಲೈನ್ ಮಂತೊಂದುಲ್ಲ ಅಲ್ಲಿ ನವಿಲ್ ಅಂಚೆತ್ತು ಇಂಚೆತ್ತು ಗೌಂದ ಬಂಗಾರ ಬಾಬು ಓನಮ್ಮ ಹೆಂಗಲ್ ತೆಲಿಪೇರ್ ಅಂದ್ ಐಕಿತ್ತೆ ಬೊಕ ದಾಲತ್ತು ಅಂದ್ ಏ ಓ ನಾಡು ಓ ನಾಡು ಎನ್ನ ಬಂಗಾರಗು ಸಾನ್ವಿ ಹಾಯ್ ಮಲ್ಪ್ಲೆ ಓ ಹಾಯ್ ಮಲ್ಪ್ಲೆ ಸಾನ್ವಿ ಹಾಯ್ ಐಫೈ ಕೊರ್ಲೆ ಅಮ್ಮಗ ಐಫೈ ಅಮ್ಮಗ ಐಫೈ ಹೆಜ್ಜಿ ರಾಜರೇ ಮಾದರೆ ಹಾಗೆ ರಾಜರೇ ಮಾತಾಡಗ್ಲೊಂಜಿ ನೀ ಆಟದ ಅಮಾವಾಸ್ಯತೆ ಆಟದ ಅಮಾವಾಸ್ಯದ ಮಾತಾಡಗ್ಲೊಂಜಿ ಶುಭಾಶಯ ಅಂದೆ ಇನಿ ರಡ್ಡು ಜನಕ್ಲ ಕಷಾಯ ಬರ್ರೆಂಡು ಅದೇ ಅರೆಗ್ಲೊಂಡು ಅರೆಗ್ಲೊಂಚೂರು ನಕ್ಕಾರಂಡಿನಿ ಆ ಬಾ ಪೋಯ್ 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 ಸುಖೈತೆ ಅಮ್ಮ ದಾದ ಮಂತೊಂದುಲ್ಲೇರಂದು ಪೂರ ತೂಕ ಪ್ರಿಪೇರ್ ಮಂತೊಂದುಲ್ಲೇರು ಫುಲ್ ಆಟದ ಅಮಾವಾಸ್ಯೆ ಕಷಾಯ ಪೂರ ಸೊ ಪೋಯ್ ಇತ್ತೆ ಅಮ್ಮನಡೆ ಕೊಂಚ ಪೋದ್ ಬರ್ಕನಮ್ಮ ಮಾತೆರೆಗ್ಲ ಆಟಿ ಅಮಾವಾಸ್ಯದ ಶುಭಾಶಯಲು ಮಾತೆರ್ಲ ಬರ್ಲಿ ಯಾಲ ಬರ್ತೆ ಬಾರಿ ಬಂಗೋಡು ಎಂಕ ಬೆಲ್ಲದ ತುಡ್ಡು ಬೋಡಿ ಅದಕ್ಕೆ ಅಂದೀಪಿನಿ ಒಂಚೂರು ಬರಟು ಮೊಕುಲು ಎಂಕಂದು ಬಾರಿ ಜೋರುಡು ಮಸ್ತ್ ಪಾಡ್ದು ಕಂದೇರು ಆತೆ ಮಸ್ತ ಓಬಾ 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 ಒಂಜೇ ಮುಕುಲ್ಡು ಒಂಜೇ ಮುಕುಲ್ಡು ಬಾರಿ ಕಾಯ್ಪಂಡು ಬಾರಿ ಕಾಯ್ಪಂಡು ಒಂಚೂರು ಬೆಲ್ಲ ತಿಂಕ ಯಾವ ಬಕದಾದಿ ನಾನು ಅತಿಗೆಲೆ ಬಲಿ ನಾನು ಅಂತ ಮುಟ್ಟವಲಿ ಬಲಿ ಬಲಿ ಎಸ್ ಎನ್ನಾಡು ನನ್ನ ಒಂಚೂರು ದಾದಾಪೇರು ಒಂದು ಕೊಡ್ತಾ ಅದೊಂದು ಚಾ ಪೂರ ಪರ್ದು ಬೇಲೆ ಬಿದ್ದಾಡು ಮೆತ್ತದ ಗಂಜಿಲ ಒಂಜಿ ತಿಂದು ಬೇಲೆ ಬಿದ್ದಾಡ್ಗ ಮಾತೆರ್ಲ ಆಟದ ಅಮಾವಾಸ್ಯೆಗೆ ಮರ್ದು ಪರಿಹಾರ ಬಂದು ಏನೊಂದಿಲ್ಲ ಪರಂದಿನ ಪ್ಲೀಸ್ ಪರ್ಲಿ ಎಡ್ಡೆಗೆ ಜೋಗು ವರ್ಷಗೋರ ಬಾರಿ ಕೈಪೆಂಡು ಆಂಡಲ್ ದಾದ ಪರೋಡತ್ತ ಟೇಸ್ಟ್ ಉಂಡಾ ಗಾಯಸ್ ಎಂಗಲ ಸಾನ್ವಿ ಬಾಬಾ ತುಲೆ ಆಟಿದ ಒಂಜಿ ಮರ್ದನ್ ಕಷಾಯನ್ ಪರ್ದು ಮೂಲು ಗೋಡ್ರೇಜಿನ ಒತ್ತಾರೆ ಒಂದು ಲೇರ್ತುಲೆ ಅತ್ತೆ Sanvi Sanvi madam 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 ಓ ಮೇಡಮ್ ಇರು ಒತ್ತರಿದಿದ್ದಾರೆ ಬತ್ತಿನ ಒತ್ತರಿದಿದ್ದಾರೆ ಬತ್ತಿನ ಆ್ಯಕ್ಚುಲಿ ಗೈಸ್ ಅಲ್ಲ ಹಂಗೆ ತುಲೆ ಒಂದೇನು ಏಪಲ್ಲ ಡೋರ್ ಓಪನ್ ಮಣ್ಣಾಗ ದೆತ್ತೆ ತಿರ್ತು ಪಾಡುವಲು ಆಯ್ಕೆ ಅಂಚೆನೆ ದೀತೆ ದೆತ್ತೆ ತಿರ್ತು ಪಾಡ ಅವು ಕೊಂಚ ಅವು ಒಂಜಿ ಖುಷಿ ಇದೆ ಅದನ್ನಲ್ಲಿಗೆ ಓಡ್ಡೆ ಓಡ್ಡೆ ಬಾಕೆಲ್ಡೆ ಪೋಲೆ ಕುಂಟು ಮಾಡ್ಪುಲೆ ಬಲೆ ಸಾನ್ವಿ ಕುಂಟು ಮಾಡ್ಪುಲೆ ಪೋಲೆ ಇಟ್ಟು ಪೂರ ಪಾಡ್ದಿತ್ತಾರತೆ Guys ತುಯ್ಯಾರು ಪೂರ ಮರ್ದು ಪೂರ ಪಾಡ್ದಾಂಡ್ ಸಾನ್ವಿಲಿತ್ತೆ ಗೊಬ್ಬೊಂದುಲ್ಲಲ್ಲ ಅಲ್ಪ ಉಲ್ಲೋಲು ಕುಂಟುನ್ ಪೂರ ಲಾಯ್ಕ್ ಒತ್ತರ ದಿಗೊಂದುಲ್ಲೋಲು ರಾಜರು ಉಲ್ಲೇರು ಅಂಚ ತೂವೊಂದುಲ್ಲೇರು ಅಂಚನೆ ಯಾನ್ ಒಂಚೂರು ಪಿದೈ ಬತ್ತೆ ಅವೇ ನಿಕಲ್ ನಟ್ಟು ಒಂಜಿ ವಿಷಯ ಪನ್ಪೆ ಪನೊಂತೆ ನಿಕುಲು ಮಸ್ತ್ ಜನಕ್ಕೆ ಏನೋ ಅಂತಾರೆ ಗೈಸ್ ಈ ರೀತಿ ವರ್ಕ್ ಮನ್ಪುಜಾರೆ ಬೇಲೆ ಬಿಡಿಯಾರೆ ಜಾಬ್ ಪೋಂದುಲ್ಲರೆ ಪಂದಕ್ಕೆ ಏನೋ ಅಂತಾರೆ. ಸೊ ಫೈನಲಿ ಯಾನ್ ವರ್ಕ್ನ ಬುಡ್ದಾತನ್ ಗೈಸ್ ಯಾನ್ ರೆಸಿಗ್ನೇಷನ್ ಕೊಡ್ದಾತನ್ ಪಂಡ ಒಂತೆ ಸಾನ್ವಿಗ್ ಒಂಜಿ ವರ್ಷ ಆವು ಬತ್ತಂತಲೆ ಪಂದಿತ್ತೆ ಸರ್ಡ ಒಂಜಿ ವರ್ಷ ಆ ತೂಕ ಒಂಜಿ ವರ್ಷ ಬೊಕ್ಕ ಯಾನ್ ಬರ್ರೆ ಆಪುಂಡ ಬರ್ಪೆ ಅಂತ ಪಂದಿತ್ತೆ. ಬಟ್ ರಾಜರ್ ಪಂಡಿರ್ ಬೊಡ್ಚಿ ಬಾಲೆನ್ ಬುಡ್ದು ಪೋಪಿನಂಡಿ ಬೇಲೆ ಪೋಪಿನೇ ಬೊಡ್ಚಿ ಅಂತ ಪಂದಿತ್ತೇರು ಐಕೋಸ್ಕರ ಕ್ವಿಟ್ ಮಂತೆ. ಅಂಚನೆ ಎಂಕಲೇನು ಗೈಸ್ ನಮ್ಮನ ಒಂಜಿ ಲೈಫ್ ಉಪ್ಪುನು ನಮ್ಮ ಪೆದ್ದಿಯಡ ಒಂಜಿ ತತ್ತಂಡ ರಡ್ಡು ನಮ್ಮದೆಲ್ಲ 10 15 ಪೂಜಾತಿ. ಸೊ ಇತ್ತೆ ನಮ್ಮ ಜೋಕುಲ್ ನಟ್ಟುಗು ಒಂಜಿ ಟೈಮ್ ಸ್ಪೆಂಡ್ ಮಾಡ್ತಿದ್ದೀರ ಆಕುಲು ಮಲ್ಲ ಬೊಕ್ಕ ಅಂಚಿನ ಒಂಜಿ ಟೈಮ್ ನಮ್ಗೆ ಸ್ಪೆಂಡ್ ಮಾಡ್ಬಾರ್ದು ತಿಕ್ಕುನೇ ಇಜ್ಜಿ ಅವು ಟೈಮ್ ಪೋದ ಆದಿಪ್ಪುಂಡು. ಸೊ ಸಾನಿನೊಟ್ಟಿಗೆ ಆತು ದದನ್ಪೇರು ಒಂಜಿ ಅವು ಖುಷಿ ಬೇತೆ ಗೈಸ್ ಜೋಕುಲ್ ಒಬ್ಬನ ಅವೇ ತಾನು ಬಾಲೆನ್ ಬುಡ್ದು ಪೋಯಡ ಪಪಾಯ್ಕ್ ಪೇರ್ಲಾ ತಿಕ್ಕುಜಿ ಬೊಕ್ಕ ಮಿನಿಮಮ್ ನಮ್ಮ ರಡ್ಡರ ವರ್ಷ ಬಾಲೆಗ್ ಪೇರ್ ಕೊರಡೆ ಆಪುಂಡು ಜೋಕುಲು ಒಂಚೂರು ಗಟ್ಟಿ ಆವಡಂಡ. ಸೊ ಅವಲ ಒಂದು ಆಪುಂಡು ಅದಕ್ಕೋಸ್ಕರ ಯಾನ್ ದಾದ ಮಲ್ತ ಪಂಡ ಬೊಡ್ಚಿ ರಡ್ಡು ದೋಣಿಗ್ ಕಾರ್ ದೀಪುಜಿ ಎನ್ನೈತೆ ಬ್ಲಾಗ್ ಚಾನಲ್ ಎಂತೂ ಆ ಒಂದುಂಡು. ಸೊ ಯಾನ್ ಒಂದೇನೆ ಕಂಟಿನ್ಯೂ ಮಂತೆ ಅಂಚನೆ ಬಾಲೆಲ್ಲ ತುಪ್ಪು ಪಂದು ಡಿಸೈಡ್ ಮಂತೆ ಅಂಚಾದ ಜಾಬನ್ನು ಕ್ವಿಟ್ ಮಂತೆ ಗೈಸ್. ಯಾನ್ ಜಾಬನ್ನು ಕ್ವಿಟ್ ಮಂತದ್ದು ಒಂಜಿ ತಿಂಗೊಲ ಅಂಡ್ ತಪಂಡ ಪಂತ ಜಾನ್ ನಿಕಲ್ಡ ನಿಕುಲ್ ಮಸ್ತ್ ಜನಕ್ಕೆ ಏನೊಂದಿತ್ತಾರೆ ಅದಕ್ಕೋಸ್ಕರ ಇಂಥ ವೀಡಿಯೋದ ಪನ್ನಿ ಅಜರ್ನ ಪರ್ಮಿಷನ್ ಎಲ್ಲ ತಿಕ್ಕಂಡತೆ ಗೈಸ್. ನನ್ನತ್ತೆ ಜಾಬ್ ಮಲ್ಪೋಡ ಬೊಡ್ಚ ಬಂದು ಯಾನ್ 2.5 ವರ್ಷ ಮುಟ್ಟ 2.5 3 ವರ್ಷ ಮಿನಿಮಮ್ ಐತ ಬಗ್ಗೆ ಯಾನ್ ಯೋಚನೆನೇ ಮನ್ಪುಜಿ ದಪಂಡ ಎನ್ನ ಕಾನ್ಸಂಟ್ರೇಷನ್ ಎನ್ನ ಬ್ಲಾಗ್ ಚಾನಲ್ ಬೊಕ್ಕ ಎನ್ನ ಸಾನು ಬಾಬನ ಮಿತ್ತೆ ಉಪ್ಪುಂಡು. ಸೊ ಯಾನ್ ಜಾಬ್ ಮಂತೆಡಲ್ಲ 3 ವರ್ಷದ ಬೊಕ್ಕನೆ ಒಂಜಿ ಡಿಸಿಷನ್ ತೆತ್ತೊನ್ವೆ ಮಲ್ಪೋಡ ಬೊಡ್ಚ ಪಂದ್. ತಿರ್ಗ ತೂಕ ರಾಜರೆಲ್ಲ ಸಾನ್ವಿನೆಲ್ಲ ಬುಡ್ದು ಬೈದೆ ದಾದ ಮಂತೊಂದು ಗೊತ್ತಿತ್ತು ಮಸ್ತ್ ಪೋಕ್ರಿ ಆತಲ್ ಮಾತ್ರ ಇತ್ತೆ ಅಮ್ಮೇರನ್ನೆಲ್ಲ ಸರಿ ಕಟ್ಟಿಡ ಆರು ದಾದನ ಒಂಜಿ ಪೀಸಿಡ್ ಬೇಲೆ ಮಂತೊಂದುಲ್ಲೇರು ಪಿದಾಯಿಡ್ಲಿ ತಂದುಲ್ಲೇರು ಒಲ್ಲಾರು ಅಂತಂದು. ಸೊ ಪೋಯಿ ತುಕ್ಕ ದಾದ ಪೋಕ್ರಿ ಮಂತೊಂದುಲ್ಲ ತುಕ್ಕ ಅಂಗಲ್ಲ ಸಾನಿನ ಪೋಕ್ರಿ ತುಲೆ ಮೂಲು ಒಂದು ಕಿಂಜ ಒಂಜಿ ಹೋಲ್ ಹೋಲಿತ್ತನ್ ಗೈಸ್ ಅಂದೇನಿತ್ತೆ ಲಾಯ್ಕಡ್ ಆ ಆ ಸಾನ್ವಿ ಅಂದ ಉಪ್ಪುವಾರ್ ಇರ್ಬೇಕು ಅಮ್ಮ ನೆರಂಡ ಉಪ್ಪುವಾರ್ she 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 ಒಂದು ಏರ್ ಇಂಚ ಮಲ್ದಿನಿ ಹಾಂ ಸೋಫಾನ ಏರವ ಅಂಚ ಮಲ್ದಿನಿ ಏರವ ಸೋಫಾನ ಅಂಚ ಮಲ್ತದೀನಿ ಶಾನ್ವಿ ಏರ್ ಮಲ್ದಿನಿ ಇಂದು ಇಂಚ ಒಂದು ಏರ್ ಇಂಚ ಮಲ್ದಿನಿ ಏರ್ ಮಲ್ದಿನಿ ಸಾನ್ವಿ ಆ ಅಲ್ಲ ಪುರಾ ದೆಪ್ಪುನ್ ಶಾನು ಬಾಬಾ ಅಲ್ಲ ಠಪ್ಪ ಆಯ್ತಪ್ಪ second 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 ಬೊಚ್ಚಿ ರಾಜಿ ರಾಜಿ ನಮ್ಮ ರಾಜಿ ಆ ನಮ್ಮ ರಾಜಿ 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 ದೆಪ್ಪಲೆ ದೆಪ್ಪಲೆ ಏತ್ ಬೋಡ ದೆಪ್ಪಲೆ ದೆಪ್ಪಲೆ ಅವೇ ದೆಪ್ಪಲೆ ಒಕ್ಕಲೆ ಒಕ್ಕಲೆ ತುಲೆ ಎಂಕಲ್ನ ಪೋಕುರಿ ಸಾನ್ಯ ಬಾಬಾ ಒಂಜಿ ಒಂಜಿ ಫಸ್ಟ್ ಒಂಜಿ ದದನ್ ಪೇರು ಕದೆ ತಿನ್ನ ವಸ್ತು ಪಂಡ ಒಂದುವೆ ಸೋಫಾನೆ ಅಲ್ಲ ಅಜ್ಜಿಯರು ಪಾಪ ಮುಲು ಕಲೆಗೆ ತಿಕ್ಕರೆ ಬಲ್ಲಿ ಪಂದು ತೊಟ್ಟೆ ಪೂರ ಪಾಡ್ದೀತೀನಿ ಆರು ಐದು ದಿವಸ ಆರುಲ್ಲೇರು ಪೂರ ದೆತ್ತೇರು ಅತ್ತೆ ಸಾನ್ವಿ ಶಾನು ಗೈಸ್ ಸಾನ್ವಿಗೆ ಒಂಚೂರು ನೆರಿಯೆ ಅಂಚ ಬುಲ್ತೋಲು ಇತ್ತ ರಾಜರು ಪೋತೇರು ಉಲ್ಲ ಸಮಾಧಾನ ಅಂತಾರೆ ಗೊತ್ತುಜಿ ಒಡೆ ಪೋತೇರು ಗೊತ್ತು ಇತ್ತ ನಾಡೊಂದು ಯಾನ್ ಪೋಡ್ಬಿರ ಹಾಂ ರಡ್ಡು ಜನ ಮುಲ್ ಕಂಡದು ದಾದನ ತಿನ್ಪೇರು ಕಲ್ವೇರು ದಾದನ ಕಂಡದಾರು ದಾದೇನು ಕಂಡಿಯಾರು ರಡ್ಡು ಜನ ದಾದೇನು ಸಾನ್ವಿ ಬುಲ್ತಿನಕ್ಕೆ ಪೊಪ್ಪ ದಾದ ಕೊರಿಯರು ಹಾಂ ಹಾಂ ಬೆಲ್ಲ ನಕ್ಕೈನಾ ಹಾಂ ಹಾಂ ಬೆಲ್ಲ ಕೊರಲಿ ಮಲ್ಲೇಜಿ ಜೋಕ್ಲೇಜ್ ನಾನು ತಿನ್ಪಾರ ನೀನು ತಿನ್ಪಾರ ಆಯ್ತು ತಿನ್ಪಾರ ಫುಲ್ ಸೋಪನ್ ಫುಲ್ ಒಲ್ಲ ಹೊಟ್ಟೆ ಮಂತ್ ಮಾಡ್ದಲ್ ಬಾಬಾ ಅಲ್ಲ ಮಾರೆ ಎಂಚಿನಯ್ಯ ಏ ಅಲ್ಲ ಗುಸ್ಸಾರ್ ನಿಂತಿಲ್ಲ ಇಲ್ಲಿಗೆ ಅಪ್ಪ ಉರೋಪ ನೋಡಿ ಸಾನ್ವಿ ಉರೋ ಉರೋಪ ನೋಡಿ ಸಾನ್ವಿ ಮಗಳಿಗೆ ತಕ್ಕ ಅಮ್ಮೇರು ಶೇಲೆಗೋಮ ಶೇಲೆಗೋಮ ಬುಲ್ತೀನಿ ಇರು ಸಾನ್ವಿ ಬುಲ್ತೀನಿ ಸಾನ್ವಿ ಎಂದ ಅನ್ಪು ನೀರು she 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 ಯಪ್ಪ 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 ಅಕ್ಕನ ಏರು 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 ಬೊಬ್ಬಾ ಜಿ ಜಿ ಜಿ. ಸಾನ್ವಿ ಸಾನ್ವಿ ಜಿ ಜಿ. ಸಾನ್ವಿ ಅಗ್ಗಿಂದ ಹೇಗಮ್ಮಗ? G G cocoa cocoa Saanvi cocoa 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 G G. ಇನಿತ ವ್ಲಾಗ್ ನಿಗಲೆ ಖಂಡಿತವಾದ್ಲ ಇಷ್ಟ ಆದುಪ್ಪುಂದೆನ್ವ ಗೈಸ್. ಇಷ್ಟ ಆದಿತ್ತಂಚೆ ಪ್ಲೀಸ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಅಂಚನೆ ಕಮೆಂಟ್ ಮನ್ಪ್ಲೆ. ನೆಕ್ಸ್ಟ್ ವ್ಲಾಗ್ ಬರ್ಪ ಗೈಸ್. ಅತನಟ ಟಟಾ ಬಾಯ್. ಇನ್ನಿತ ನಮ್ಮ ಲಕ್ಕಿ ಕಮೆಂಟ್ ಜೀವಿತ ಬಿರುವಾಸ್ ಮೇರ್ ಪಾಡ್ದೇರ್ ಸಬ್ಸ್ಕ್ರೈಬರ್ ಜಾಸ್ತಿ ಆಪುಂಡಕ್ಕ, your contents are good ಪಂದ್ ಪಾಡ್ದೇರ್. ಸೊ thank you, ನಿಕಲ್ನ ಸಪೋರ್ಟ್ ಇಂಚನೆ ಉಪ್ಪಾಡು. Thank you, thank you so much.